హాయ్ ఏం చెల్లారు యానీ నీ దాదా వీడియో ಮಂತೊಂದಲ್ಲೇ ಪಂಡ ಎಂಕ ಏತ ವೀಡಿಯೋ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತನೇದಕ ಫಸ್ಟ್ ಟೈಮ್ ಎಂಕ ಕಾಸು ಬರ್ತದೆ ಯೂಟ್ಯೂಬ್ದ ಏತ ಬರ್ತಂಡದ ಅದ ಒಂದು ಲಾಸ್ಟ್ ಪಂಟೇನು ಎಂಕ ಏತ ಕಾಸು ಬರ್ತನೆ ಪಂಡದು ಬೊಕ್ಕ ಎಂಕ ಒಂಜಿ ಮೈನ್ ಈತ ವರ್ಷದಾಯ ಪೋಂಡು ಎಂಕ ಯೂಟ್ಯೂಬ್ ಚಾನೆಲ್ ಓಪನ್ ಮಂತದ ಈತ ವರ್ಷದಾಯ ಎಂಕು ಕಾಸು ಬರೆಯೋರ ಟೈಮ್ ದೆತೊಂಡು ಅವೆತ ಬಗ್ಗೆ ಎಲ್ಲ ಅಂತ ಸರಿಯಾದ ಪಂಪೆ ದಾದ ಬಂಡ ಕೆಲವೇರು ನಾನು ಯೂಟ್ಯೂಬ್ ಚಾನೆಲ್ ಓಪನ್ ಮಂತನಿ 2001 ಡಿಸೆಂಬರ್ 2 ಓಪನ್ ಮಂದಿರ್ದಾರ ಒಂಜಿ 2.5 ವರ್ಷ ಎನ್ನ ಚಾನೆಲ್ 2.5 ವರ್ಷ ಓಪನ್ ಮಂತದು ಅಂಚ ಎಂಕ ಕಾಸು ಬರ್ತೀನಿ ಅಂದ್ವಿ 2.5 ವರ್ಷದ ತೊಂಡು ಕಾಸು ಬರೆಯೋದಾಯ 2.5 ವರ್ಷದ ತೊನ್ನಿ ಪಂಡ ಒಂದೊಂಜಿಂದೆಟ್ಟು ಪ್ರಾಬ್ಲಮ್ ಉಡ್ಲ ಎಂಕ್ ಕಾಸು ಒಂಚೂರು ಅಂಡ್ ಪಂಡ ಎಂಕಲ್ ಒಂಜೊಂಜಿ ವೀಡಿಯೋ ಪಾಡ್ನಾತ ವೀಡಿಯೋ ಕಮ್ಮಿ ಮಂತಂತ ವೀಡಿಯೋ ಪಾಡೋದಿಜ್ಜಂಡು ವರ ವೀಡಿಯೋ ಪಾಡ್ನಿ ವರ ಸ್ಟಾಪ್ ಮನ್ಪುನಿ ಅಂಚಪುರ ಮಂತಂತ ಬೊಕ್ಕ ಮಸ್ತ್ ಜಂತ ಖುಷಾನಿತ್ತಂದುಂಬು ಇರ್ದ ಯೂಟ್ಯೂಬ್ ಚಾನೆಲ್ ಮಂತೀನಿ ದಾಯಿ ಇರೇಗ ಮನಸ್ಸಾಯನ್ ಯೂಟ್ಯೂಬ್ ಚಾನೆಲ್ ಮನ್ಪುಗ ಪಂಡದು ಅಪಗ ಪೂರೆಡಲ ಪನ್ನೊಂದು ಎಂಕ ಕಾಸು ಬರಡಪ್ಪ ಪನ್ಪೆ ಮಕ್ಕರ್ಗ್ಲ ಪನ್ನೊಂತೆ ಇಂಚನ ಮನಂತೆ ಕಾಸು ಬರಡು ಯೂಟ್ಯೂಬ್ ಅಪಗ ಏನು ದಾಯಿ ಓಪನ್ ಮಂತದ ಮನಸ್ಸಾನಂದು ಪನ್ಪೆ ಅನ್ನೋದು ಎಂಕ್ ದಾಯಿ ಓಪನ್ ಮನ್ಪುಗ ಅಂದಾಯಿನ ಪಂಡ ಎಂಕ್ ದುಂಬುರ್ದಿಂಚ ಲಾಕ್ ದೂಪು ಮಸ್ತ್ ಅವಂಜಿ ಅದು ಪೋದಿತ್ತನ ಯೂಟ್ಯೂಬ್ ಹೋದು ಪೂರೆನೆಲ್ಲ ವೀಡಿಯೋಸ್ ತಗೊಂತೆ ಬ್ಲಾಗ್ ಮನ್ಪುನ ಅಡಿಲ್ಲದಿತ್ತನ ಬೊಕ್ಕ ಕೆಲವೇರು ನಾಪಗ ವ್ಯೂಸ್ ಪೂರ ಮಸ್ತ್ ಕಮ್ಮಿ ಬರುವಂತು ನಕ್ಲಿಗೆ ಮನ ಕೆಲವೇರ ಮಸ್ತ್ ಕಮ್ಮಿ ಬರ್ತದೆ ನಕ್ಲಿ ಜಾಸ್ತಿ ತಗೊಂತೆ ಏನಪ್ಪಾಗ ಮಸ್ತ್ ಅಕ್ಲ ವೀಡಿಯೋನ ಶೇರ್ ಮಾಡ್ತದೆ ನಾನು ಒಂದು ಪಾಪ ದಾಯಿಗೆ ಅಕ್ಲ ವೀಡಿಯೋ ವ್ಯೂಸ್ ಆಪುಜಿ ಅಪ್ಪಾಗ ನಮ್ಮ ಮಗಲ್ ಬರಂತಾರೆ ಈ ರೋಜು 2 ಜನಕ್ಕೆ 4 ಜನಕ್ಕೆ ಶೇರ್ ಮಾಡ್ತೇಟಿಗೆ ಅಕ್ಲ ವೀಡಿಯೋ ವ್ಯೂಸ್ ಆಪುನ ಅಂದು ಅಂಚ ಅಪ್ಪಾಗ ಹೆಂಗೆ ಆಪಿದನು ಛೇ ಇದು ಬಂಗಾರ ಪೇ ದಾಯಿಗೆ ವ್ಯೂಸ್ ಆಪುಜಿ ಅಂಚ ಪೂರ ಒಂದಿತ್ತನು ಏನಪ್ಪಾಗ ಏಪಲ ಬನಂತೆ ನನ್ನ ಮಗಲ್ಲೇ ನಂಗೆ ಒಂಜಿ ವೀಡಿಯೋ ಓಪನ್ ಅನ್ಪೋಡು ಯೂಟ್ಯೂಬ್ ಚಾನೆಲ್ ಓಪನ್ ಅನ್ಪೋಡು ನಮ್ಮಲ್ಲೊಂದು ಯೂಟ್ಯೂಬ್ ಚಾನೆಲ್ ಅನ್ಪೋಡು ಮಕ್ಕರು ಕುಸಾರ್ಕ ಅಂತೀನಿ ಬೊಕ್ಕನಾಗ ಎಂಗ್ಲೊಂಜಿ ಚಾನೆಲ್ ಪಕ್ಕಡೆ ಇಂಚನೆ ಓಪನ್ ಮಂತ ಅಪ್ಪಾಗ ಪುರ ಅಂಚದಲ್ಲೊಂದು ಇಜ್ಜನು ಎಂಕ ಯೂಟ್ಯೂಬ್ದಂದು ಎಟ್ಟೊಂದು ಮನ್ಪೋಡು ವೀಡಿಯೋ ಪಾಡೋಡು ಅಂಚ ಆಯ್ತಾ ದಾಲ ಬಗ್ಗೆನೇ ಗೊತ್ತಿಜ್ಜಿ ಯೂಟ್ಯೂಬ್ ಪಂಡ ಇಂಚಂದೆ ಗೊತ್ತಿಜ್ಜಿ ಪಕ್ಕಡೆ ಒಂಜಿ ಕ್ರಿಯೇಟ್ ಮಂತಲ್ಲ ನಮಗಲ್ಲಿ ಅಟೊಂಜಿ ಸ್ಟಾರ್ಟಿಂಗ್ ಒಂಜಿ ಎಂಕ್ಲೊಂಜಿ ಪುಚ್ಚದೊಂಜಿ ವೀಡಿಯೋ ಪಾಡಿ ಸ್ಟಾರ್ಟಿಂಗ್ ಪುಚ್ಚದ ಪಾಡಿ ನಂಗೆ ಒಂದು ಸಾಧಾರಣ 10 ಜನ 15 ಜನ ತೀಯರು ವೀಡಿಯೋ ತೀಯರು ದಾದನ ಖುಷಿ ಅನ್ನು 15 ಜನ ತೀಯರ ಎಂಕ್ಲ ವೀಡಿಯೋನೊಂದು ಐದು ಪಕ್ಕ ವೀಡಿಯೋ ಒಂಜಿ ಪಾಡ್ರೆ ಶುರು ಮಂತ ಚೂರು ಒಂದು ಒಂದಿತ್ತು ಪೋಂದಿತ್ತು ನಿಂಗ್ಲ ವೀಡಿಯೋ ಒಂಜಿ ಸ್ಟಾರ್ಟಿಂಗ್ ಆತೆ 15-30 ಅಂಚ ವೀಡಿಯೋ ಪೋಪುನಿ ಆತೆ ಅಂಡ ಅವೇ ಖುಷಿ ಆಪುನು ಸ್ಟಾರ್ಟಿಂಗ್ ಮಂಡ 15-20 ಜನ ತೂಪುನಂಡ ಒಂಜಿ 50 ಜನ ತೂಪುನಂಡದೆಲ್ಲ ಖುಷಲತ್ತು 50 ಜನ ಎಂಗ್ಲ ವೀಡಿಯೋ ತೊಗೊಂದಿಲ್ಲರ ಅಂಚ ಖುಷಿ ಆಪುನು ಐದು ಪಕ್ಕ ಅಂಚನೆ ಚೂರು ವೀಡಿಯೋ ಪಾಡ್ರೆ ಶುರು ಮಂತ ಬೊಕ್ಕೊಂಜಿ ಪನ್ಪೇನು ಯೂಟ್ಯೂಬ್ ಫಸ್ಟ್ ಟೈಮ್ ತೇರಂಡಲ್ಲಿ ಚಾನಲ್ ಓಪನ್ ಮಂತಿತ್ತಾರಂಡ ಇತ್ತೆ ಮಸ್ತ್ ಜನ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತೊಂದು ಲೇರು ಮಸ್ತ್ ಜನ ಯೂಟ್ಯೂಬ್ ಚಾನಲ್ ಉಂಡಿತ್ತು ಇತ್ತೆ ಓಪನ್ ಮಂತನ ಅಕ್ಲೆ ದಾದ ಪನ್ಪುನಿ ಪಂಡ ಅಮಸರ ಮನ್ಪೋಚಿ ಸಬ್ಸ್ಕ್ರೈಬ್ ಆಯರೆಲ್ಲ ಸ್ಟಾರ್ಟಿಂಗ್ ನಮ್ಮ ಶೇರ್ ಮನ್ಪೊಡೆ ನಮ್ಮ ವೀಡಿಯೋ ಪಂಡ ನಮ್ಮ ಫ್ರೆಂಡ್ಸ್ನ ಅಕ್ಲೆಗಾಡು ಫ್ಯಾಮಿಲಿ ಅಕ್ಲೆಗಾಡು ಶೇರ್ ನಮ್ಮ ಮನ್ಪೊಡೆ ನಮ್ಮ ಇಟ್ಟು ನಾಚಿಗೆ ಅಕ್ಲದಾದ ಪನ್ಪೇರ ಸೇ ನೀನು ವೀಡಿಯೋ ಬರ್ದಕ್ಲ ನೆನೆಪ್ಪೇರ ಅನ್ಪಂಡದು ನಮ್ಮಂತಂದ ಪೋಡಿಗೆ ಆವಡು ಒಂಜಿ ಅಕ್ಲಲ್ಲ ನೆನೆಪ್ಪೇರು ಪಂಡದು ನಾಚಿಗೆ ಅಂಚಪುರ ಮಂತ ನಮ್ಮ ವ್ಯೂಸ್ ಎಲ್ಲ ಕಂದು ಆಪುಜಿ ಒಂಜಿ ಸ್ಟಾರ್ಟಿಂಗ್ ನಮ್ಮ ವ್ಯೂಸು ಆವಡು ನಿತ್ತಂಡ ಶೇರ್ ಮನ್ಪೊಡೆ ನಮ್ಮ ಮಂತೆ ನಮ್ಮ ಚೂರು ವ್ಯೂಸ್ ಪಿಂದು ಆರೋಸ್ಕರಲ್ಲ ಶೇರ್ ಮನ್ಪೋಡು ಅಂಚನೆ ಎಲ್ಲ ಮಸ್ತ್ ಜನಕ್ಕೆ ಫಸ್ಟ್ ಶೇರ್ ಮಂದೆ ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಪಂಡದು ನೆಕ್ ಯಾಂತೇನಿ ಎಂಕ ಕಾಸು ಬರೆಯೋರ ಕಾರಣ ನಿಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಎಂಗ್ಲ ವೀಡಿಯೋ ತೂಪನೆ ಕಾವಾಡು ಒಂಜಿ ಕಮೆಂಟ್ ಪಾಡ್ನೆ ಕಾವಾಡು ಮಸ್ತ್ ಜನ ಕೆಲವರು ಕಮೆಂಟ್ ಪಾಡುವಾರು ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗೆ ನಿಕ್ಲ ಸಪೋರ್ಟ್ ಇತ್ತು ನಿರ್ಧಾರ ಎಂಕ ಇಂಚ ಕಾಸು ಬರ್ತನಂದು ಪನ್ಪೆ ಅದೇ ನನ್ನಲ್ಲಿ ಇಂಚನೆ ಎಂಕ ಸಪೋರ್ಟ್ ಕೊರ್ಲೆ ಇಂಚನೆ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪುಲೆ ಬೊಕ್ಕ ಕೆಲವರಿಗೆ ಸ್ಟಾರ್ಟಿಂಗ್ ವೀಡಿಯೋ ಮನ್ಪುನಕ್ಲೆಗೆ ಇಂಚನೆ ಹಾಪುನು ಪೋಡಿಗೆ ಒಪ್ಪುನು ಅಂಚನೆ ಒಂಜಿ ಪೊಣ್ಣು ಎಂಕ ಗೊತ್ತದಲ್ಲಿ ಅಲ್ಲ ಯೂಟ್ಯೂಬರೇ ಅಲ್ಲ ಮಸ್ತ್ ಅಂಚೆ ಬಂಡಲ್ಲ ಎಂಕ ಅಕ್ಕ ಮಸ್ತ್ ಪೋಡಿಗೆ ಪಂಡ ಕಮೆಂಟ್ ಬರ್ಚಂದ ಮನ್ಪೇರ ಅಂತರ ಪೋಡಿಗೆ ಹಾಪುನು ಅಂಚ ಏನೇ ಕಮ್ಮಿ ಎಡ್ಡೆ ಕಮೆಂಟ್ ಮಂತೇರ್ನ ಅಕ್ಲೆ ರಿಪ್ಲೈ ಕೊರ್ಲಿ ಪಂಡ
ಅಕ್ಕಲ್ಲ ವೀಡಿಯೋ ತೂದು ನಮ್ಮ ವೀಡಿಯೋಗೂ ಕಮೆಂಟ್ ಮನ್ಪಿರು ಕುಸ ಪೊಕ್ಕಡೆ ಕುಲೊಂದು ಕಮೆಂಟ್ ಮನ್ಪಿಜೆ ಅಕ್ಲೆ ಬೇಲೆ ಇಜ್ಜಿ ಪಂಡದ ಕಮೆಂಟ್ ಮನ್ಪಿಜೆ ಎಡ್ಡೆಡ್ಡ ಕಮೆಂಟ್ ಕೊರ್ನೇಕ್ ರಿಪ್ಲೈ ಮನ್ತ್ ಒಂಜಿ ಪೊಕ್ಕಡೆ ಬರ್ಚನ್ನ ಕಮೆಂಟ್ ಪಂಡ ಬುಡ್ದು ಬಿಡ್ಲಿ ತೂವರ್ನೇ ಬರ್ಚ ಕಮೆಂಟನ್ನು ಓಪನ್ ಮನ್ಪೋರ್ನೇ ಬರ್ಚ ಕಮೆಂಟನ್ನು ಅಂಚೆ ಬುಡ್ದು ಬಿಡ್ಲಿ ಎಡ್ಡೆ ಕಮೆಂಟ್ ಬಂತನಕ್ಲೆ ರಿಪ್ಲೈ ಮನ್ಪ್ಲೆ ಏರ್ಲ ಅಂಚೆನೆ ಏರ್ ಯೂಟ್ಯೂಬರ್ ನಕ್ಲ ಆವಡು ಹೊಸತಿ ಚಾನೆಲ್ ಕೆಲವರಿಗೆ ಓಪನ್ ಅಂತಲ್ಲ ಗೊತ್ತಿಪ್ಪೋಜಿ ಒಂಜಿ ದಾದೆಲ್ಲ ಸೂಪರ್ ಅಂತ ಅಂಡದೊಂಜಿ ಥ್ಯಾಂಕ್ ಯು ಬಂಡದೊಂಜಿ ರಿಪ್ಲೈ ಮನ್ಪ್ಲೆ ಅಂಚನೆ ಬೊಕ್ಕದಾದ ವಿಷಯ ಪಂಡ ಕೆಲವರು ದಾದ ಮನ್ಪರು ಯೂಟ್ಯೂಬ್ ಚಾನಲ್ ಓಪನ್ ಆಯ್ ಕೂಡಲೇ ಎಂಕ್ ಅಂಚ ಆವಡು ಎಂಕಿ ನಿತ್ತು ಬೋಡು ವ್ಯೂಸ್ ಆವಡು ಚಾನ್ಸ್ ಇಜ್ಜಿ ಕೆಲವರು ಅಂಚನಾಕ್ಲೆಗ್ ಎಡ್ಡಂದು ಇತ್ತನಾಕ್ಲೆ ಪಂಡ ಲಕ್ ಒಂಚೂರು ಇತ್ತನಾಕ್ಲೆಗ್ ಆಜಿ ತಿಂಗೊಳ್ಡು ಪುರ ಒಂದು ವಾಚಿಂಗ್ ಟೈಮ್ ಆಪುನು ವಾಚಿಂಗ್ ಟೈಮ್ ಕೆಲವರಿಗೆ ಬೇಗ ಆಪುನು ಆಜಿ ತಿಂಗೊಳ್ಳೆ ವಾಚಿಂಗ್ ಟೈಮ್ ಆಪುನು ಕೆಲವರಿಗೆ ಒಂದು ವೀಡಿಯೋ ಮನ್ಪನಾಗ ಕೆಲವರಿಗೆ ಆಪುಜ್ಜಿ ವಾಚಿಂಗ್ ಟೈಮು ಆಪುನೆ ಇಜ್ಜಿ ಅಕ್ಲ ಮಸಾರ ಅನ್ಪೋಚಿ ಒಂಚೂರು ತಾಳ್ಮೆ ಮುಖ್ಯಂದ ಎಕ್ಕ ಮೈನ್ ತಾಳ್ಮೆ ಇಜ್ಜಿನ ಆಪುನೆ ಇಜ್ಜಿ ಬೊಕ್ಕ ಕೆಲವರು ದಾದ ಅನ್ಪೇರು ಪಂಡ ಏನು ಯೂಟ್ಯೂಬ್ ಚಾನೆಲ್ ಅನ್ನ ಬೇಲೆ ಪೊಪ್ಪುಜಿ ಯೂಟ್ಯೂಬ್ ಚಾನೆಲ್ ಒಂಚೂರು ದುಮ್ಕೊನೊಪ್ಪೆ ಅಂಚಪುರ ಪಂಡದು ಯೂಟ್ಯೂಬ್ ಚಾನೆಲ್ ಓಪನ್ ಅನ್ಪೇರು ಅಂಚ ಅದೇರ್ಲ ಮನ್ಪೊಚ್ಚಿ ಬೇಲೆ ಪೋಂದು ಒಂದೊಂದು ಸೈಡ್ ಬಿಸ್ನೆಸ್ ಪಂಡದೊಂಜಿ ಒಂದು ಮನ್ಪ್ಲೆ ಆತೆ ಪಂಡ ನಮ್ಮ ಎಣ್ಣೆಲಾಕ ಇಪ್ಪುಜಿ ಅವು ಯೂಟ್ಯೂಬ್ ಆಡು ಓವಾಡು ನಮ್ಮ ಎಣ್ಣೆಲಾಕ ಓಲ ಆಪುಜಿ ಬೇಲೆ ಪೋಂದೇನು ಅನ್ಪೆ ಇಂದು ಒಂಚೂರು ನಿಕ್ಲಿ ಇಂಪುರ ಆಪಾರು ನಿಕ್ಲೆಗ್ ಕಾಸು ಬರೆಯ ಸ್ಟಾರ್ಟ್ ನಿಂಗೆ ಒಂಚೂರು ಇಂಪುರ ಒಂದುಲ್ಲ ಪಂಡ ಓಕೆ ನಿಕ್ಲೆ ಬೇಲೆ ಪೋಂದೆ ಅಂದು ಮನ್ಪು ಬೊಕ್ಕಲೊಂದು ಮೈನ್ ಪನ್ಪೆ ಯೂಟ್ಯೂಬ್ ಚಾನಲ್ ಏರೇಗ್ ಪಂಡ ಈ ಪಿದೈ ಪುರ ಮಸ್ತ್ ತಿರ್ಗೇರ್ ಪೋಪೇರು ಟೆಂಪಲ್ಗೆ ಅದೇಡೆ ಪುರ ತಿರ್ಗೇರ ಪೋಪೇರು ಅಕ್ಲೆ ಪುರ ಮಸ್ತ್ ಎಡ್ಡೆ ಪಂಡ ಅಲ್ಪ ಅದಂದೇನು ಪುರ ತೋಪಾವಲಿ ಮಸ್ತ್ ಅನ್ನಕೊಂದಿಪ್ಪು ನಮ್ಮ ಇಲ್ಲಡಿ ಇತ್ತನಕಲ್ಲ ಕೆಲವುದೊಂಜಿ ಎಲ್ಲೆಲ್ಲ ಬೇಲೆ ಪೋಪುನ ಪೊಣ್ಣುಲು ವೀಡಿಯೋ ಮನ್ಪೇರು ಇಲ್ಲಡಿ ಅಡಿಗೆ ಮನ್ಪುನಾಡು ಎಂಜಲ್ಲ ಅವಡು ಇಲ್ಲದೆ ಬೇಲೆ ಮನ್ಪುನಾಡು ఒక ಬೇಲೆಗೆ ಪೋದು ಬತ್ತದ ಬೈಯಾಡು ವೀಡಿಯೋ ಮನ್ಪನ ಅಕ್ಲೇರು ಅಕ್ಲೆ ಎಲ್ಲ ಸಪೋರ್ಟ್ ಮನ್ಪ್ಲೆ ಪಂಡ ಪಾಪ ಅಕ್ಲೆಗೆ ಇಪ್ಪುನು ಎಂಕ್ಲೆಗೆ ಅದೇ ಕಾಸು ಬತ್ತನದ ಅದೇ ಕಂಡಲ್ಲ ಇಲ್ಲದ ಖರ್ಚಿಗೆ ಅವು ನಂಚ ಇಂದಿಪ್ಪುನು ಟೈಮ್ ಪಾಸ್ಗೆ ಬನ್ನದ ಅಕ್ಲೆ ಮನ್ಪೇರೆ ಚಾನ್ಸೇ ಇಜ್ಜಿ ದಯ ಪಂಡ ಇಲ್ಲದ ಆತು ಬೇಲೆ ಮಂತದ್ದು ಪಿದೇಡು ಪುರ ಆತು ಬೇಲೆಗೆ ಪೋದು ಇಲ್ಲಡು ಬರ್ತದು ವೀಡಿಯೋ ಮಂತದ್ದು ಇಲ್ಲದ ಬೇಲೆ ಮಂತದ್ದು ವೀಡಿಯೋ ಮಂತದ್ದು ಐನು ಸುಲಭನೇ ಇಜ್ಜಿ ವೀಡಿಯೋ ಮಂತದೊಂಜಿ ನಮ್ಮ ಪಾಡೋ ಪಂಡ ಸುಲಭನೇ ಇಜ್ಜಿ ಐನೊಂಜಿ ವೀಡಿಯೋ ಮಂತದ್ದು ಎಡಿಟ್ ಮಂತದ್ದು ಐನು ಪಾಡ್ದು ಮಸ್ತ್ ಕಷ್ಟ ಉಂಡು ಅಕ್ಲ ಬಂಗ ಬರ್ಪುನ ಎಂಚನೆ ಅದಿಪ್ಪು ಎಂಕ್ಲೇದ ಅದೇ ಕಣ್ಣಲ್ಲ ಅವು ಬಂದದ ಅಂಚನೆ ಸಪೋರ್ಟ್ ಮನ್ಪುಲೆ ಅಕ್ಲೆ ಎಲ್ಲ ಅಂಚ ಇಂದು ಮಂತನ ಅಕ್ಲೆ ಎಲ್ಲ ದಾದೆಕ್ಲ ಆಪುನು ಇದು ಎನ್ನಂದೇಕಂದು ಮಂತನೆಕ್ಲ ಅಂಚನೆ ಮಸ್ತ್ ಖುಷಿ ಅಂದು ಒಂಜಿ ಫಸ್ಟ್ ಸಂಬಳದ ಅಲಕ ಬನ್ನಾಗ ಕಾಸು ಮಸ್ತ್ ವರ್ಷ ಅಂಡು ಎನ್ನ 2 ವರ್ಷನೇ ಆಂಡು ಏನು ಯೂಟ್ಯೂಬ್ ಚಾನೆಲ್ ಓಪನ್ ಅಂತದ್ದು ಎನ್ನ ಚಾನೆಲ್ ದಾಯ ಎಂಕ್ ಇಂಚಟ್ ಈತ ಟೈಮ್ ದೆತ್ತೊನ್ನಿ ಪಂಡ ಏನು ಒಂಜೊಂಜಿ ಮೈನ್ ಒಂಜೊಂಜಿ ಇದು ಮಂತೊಂತೆ ಪಂಡ ಯಾನೊಂಜಿ ವೀಡಿಯೋ ಪಾಡ್ದ ಏರ್ಲಂಚನೆ ಸ್ಟಾರ್ಟಿಂಗ್ ವೀಡಿಯೋ ಪಾಡಿನಾಗ ವಾರ 2 ವೀಡಿಯೋ ಉಂಡಲ್ಲ ಪಾಡ್ಲಿ 2 ವೀಡಿಯೋ ಪಾಡ್ದು ನಡುಟು ಗ್ಯಾಪ್ ಬಿಡಿಯೋಟಿಗೆ ದಾದ ಅಪ್ಪು ಪಂಡ ವ್ಯೂಸ್ ಕಮ್ಮಿ ಆದಪ್ಪ ನಂಗೆ ವ್ಯೂಸ್ ತಿಕ್ಕುಜಿ ಪಂಡ ನಮ್ಮ ಸ್ಟಾರ್ಟಿಂಗ್ ಎಂಚ ಚಾನೆಲ್ ಓಪನ್ ಮಂತ ಆ ಟೈಪುಡೆ ನಂಗೆ ಚಾನೆಲ್ ಅವನು ಪೋಪುನು ಅದಕ್ಕೆ ಮಸ್ತ್ ಗ್ಯಾಪ್ ಬಿಡ್ರೆ ಬಲ್ಲಿ ನಮ್ಮ ವೀಡಿಯೋ ಪಾಡ್ನ ಉಂತಾಯಿರ ಬಲ್ಲಿ ವೀಡಿಯೋ ಪಾಡೊಂದು ಎಪ್ಪೋಡು ಸ್ಟಾರ್ಟಿಂಗ್ ಎಂಕ್ಲಂಜನ ಯೂಟ್ಯೂಬ್ ಪಂಡ ದಾದನೆ ಗೊತ್ತಿಜ್ಜಿ ಓಪನ್ ಮನ್ಪನಾಗ ಯೂಟ್ಯೂಬ್ದ ಬಗ್ಗೆ ಗೊತ್ತಿಜ್ಜಿ ರೂಲ್ಸ್ ಗೊತ್ತಿಜ್ಜಿ ದಾಲ ಗೊತ್ತಿಜ್ಜಾನ ಎತ್ತೆ ಚೂರು ಯೂಟ್ಯೂಬ್ದ ಬಗ್ಗೆ ಎಂದು ಮಂತೊಂದು ಗೊತ್ತಾಯಿರ ಸ್ಟಾರ್ಟ್ ಆಯ್ನಿ ಯೂಟ್ಯೂಬ್ ನಿಗ್ಲು ಓಪನ್ ಮಂತನಾಕ್ಲ ಅವಡು ಫಸ್ಟ್ ಇತ್ತನಾಕ್ಲಿತ್ತೆ ಸ್ಟಾರ್ಟಿಂಗ್ ಓಪನ್ ಮಂತನಾಕ್ಲಿದೆ ದೇನು ಪುರಂದು ಮಂತೊಂದು ಪ್ಯಾರ್ನ ಮಸ್ತ್ ಉಂಡು ఒక ತಾಳ್ಮೆ ದೀಲೆ ಫಸ್ಟ್ ತಾಳ್ಮೆ ಮಸ್ತ್ ತಾಳ್ಮೆ ಬೋಡ್ಬೇಕು ಎಂಕ್ ಇತ್ತನೆ ವೀಡಿಯೋ ಪಾಡಿ ಇತ್ತನೆ ವ್ಯೂಸ್ ಆವಡು ಈ ಸಮಯ ವ್ಯೂಸ್ ಆವಡು ಇಜ್ಜಿ ನಿಗ್ಲು ಕಾಪುಲೆ 1 ವರ್ಷ ಕಾಪುಲೆ 1.5 ವರ್ಷ ಕಾಪುಲೆ ವೀಡಿಯೋ ಪಾಡೊಂದು ಎಪ್ಪುಲೆ ವೀಡಿಯೋ ಪಾಡೊಂದು ಇತ್ತಲ್ಲ ಕಣಿ ನಿಗ್ಲ ಒಂಜಿ ವೀಡಿಯೋ ವೈರಲ್ ಅಂಡಲ್ಲ ನಿಗ್ಲಿಗೆ ವಾಚಿಂಗ್ ಅವರ್ ಆಪುನು ಮೈ ನಮ್ಮ ಸಬ್ಸ್ಕ್ರೈಬ್ ಒರಿಯಡ ಪಂಡದು ಮನ್ಪೋಲಿ ಎಂಕೊಂದು ಸಬ್ಸ್ಕ್ರೈಬ್ ಮನ್ಪಲೆ ಅಣ್ಣ ಪ್ಲೀಸ್ ಎಂಕೊಂದು ಅಣ್ಣ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಡದು ಒಂಜಿ ಪಂಡದು ನಮಗೆ ಸಬ್ಸ್ಕ್ರೈಬ್ ಮನ್ಪೋಲಿ ಅಣ್ಣ ವಾಚಿಂಗ್ ಅವರ್ನ 2 ಪಂಡದ ಮನ್ಪೇರ ಸಾಧ್ಯನೇ ಇಜ್ಜಿ ವಾಚಿಂಗ್ ಅವರ್ ತನ್ನತಿಗೆನೆ ಅವಡು ಇಲ್ಲಿ ವೀಡಿಯೋ ಪಾಡೊಂದು ಎಪ್ಪುಲಿ ವಾಚಿಂಗ್ ಅವರ್ ತನ್ನತಿಗೆ ಆಪುನು 5 ಬೊಕ್ಕ ಸಬ್ಸ್ಕ್ರೈಬ್ ಆಪುನು ಎಂಕಿತ್ತೆ ಸಬ್ಸ್ಕ್ರೈಬ್ ನನ್ನ ಸಬ್ಸ್ಕ್ರೈಬ್ 5 ಸಾರಿ ಚಿಲ್ಲರೆ ಸಬ್ಸ್ಕ್ರೈಬ್ ಅವನು ಪೋತುನು ಎನ್ನತುಲೆ ಏನು ಕಮ್ಮಿ ವೀಡಿಯೋ ಪಾಡ್ತಲ್ಲ ಎಂಕ್ 5 ಸಾರಿ ಚಿಲ್ಲರೆ ಸಬ್ಸ್ಕ್ರೈಬ್ ಅಂದು ಎಂಕ್ ಮಸ್ತ್ ಸಪೋರ್ಟ್ ಇತ್ತು ನಿರ್ಧಾರ ಇಂಚನೆ ಸಪೋರ್ಟ್ ಕೊರ್ಲಿ ಎಂಕ್ ಇತ್ತೆ 5 ಸಾರಿ ಚಿಲ್ಲರೆ ಸಬ್ಸ್ಕ್ರೈಬ್ ಅವನು ಪೋನುಂಡು ಬೊಕ ಎನ್ನ ಮೈನೊಂದು ಐನು ಪಂಡ ಅವೇ ಏನು ವೀಡಿಯೋ ಅರ್ಧ ಉಂತದು ಒಂತೆ ಸಮಯ ವೀಡಿಯೋ ಪಾಡ್ರೆಜ್ಜಿ ಒಂತೆ ಸಮಯ ವೀಡಿಯೋ ಪಾಡೊಂದು ಅಂಚ ಬರುತ್ತೆ ಬೊಕ್ಕ ಮೈನ್ ಪಂಡ ವೀಡಿಯೋ ಪಾಡ್ನೇರ್ದು ಬೊಕ್ಕ ವೀಡಿಯೋ ಡಿಲೀಟ್ ಮನ್ಪೋಚಿ
ಇದು ನಮ್ಮ ಯೂಟ್ಯೂಬ್ಗೆ ವೀಡಿಯೋ ಅಪ್ಲೋಡ್ ಮಂತಿಪ್ಪ ಅಪ್ಲೋಡ್ ಮಂತೆ ಅದಂದಲ ಕಾರಣ ಅರ್ದಾದ ನಮ್ಮ ಯೂಟ್ಯೂಬ್ದ ನೀನು ವೀಡಿಯೋ ಡಿಲೀಟ್ ಮನ್ಪ ಅವು ಒಂದು ತಪ್ಪು ಮನ್ಪೋಚಿ ಆ ತಪ್ಪು ಮಂತಿಯೊಟ್ಟಿಗೆ ಆ ವೀಡಿಯೋ ಡಿಲೀಟ್ ಪುರ ಮಂತಿಯೊಟ್ಟಿಗೆ ನಮ್ಮ ದಾದನ ಚಾನೆಲ್ ಒಂಜಿ ಇಂದು ತಿಕ್ಕುನು ಅದಕ್ಕೋಸ್ಕರ ವೀಡಿಯೋನು ಡಿಲೀಟ್ ಮನ್ಪೋಚು ಪಾಡ್ಡೆ ಹಿಡ್ದು ಬೊಕ್ಕ ವೀಡಿಯೋ ಡಿಲೀಟ್ ದುಂಬೆ ತೂದು ವೀಡಿಯೋನು ಪಾಡ್ಡೆ ಡಿಲೀಟ್ ಮನ್ಪೋಡ ಮನ್ಪೋಚ ಎನ್ನ ಮೈನ್ ಒಂಜಿ ಟಂಚಲ್ ಆತಂದು ಮಸ್ತ್ ವೀಡಿಯೋನ ಡಿಲೀಟ್ ಮಂದೆ ಬೊಕ್ಕೊಂಜಿ ಮೈನ್ ದಾದ ಪಂಡ ಬೊಕ್ಕ ದಾದ ಪಂಡ ಅಕ್ಲ ರೂಲ್ಸ್ ಇಪ್ಪುನು ಒಂಜಿ ಆ ರೂಲ್ಸ್ ಪ್ರಕಾರ ನಮ್ಮಂದು ಅಂತಲ್ಲ ಅಕ್ಲೆ ವೀಡಿಯೋ ಡಿಲೀಟ್ ಮನ್ಪೇರು ಎನ್ನ ಬೊಕ್ಕಲ ಒಂಜಿ ಅಂಚನೆ ಆಂಡು ಒಂಜಿ ವೀಡಿಯೋ ದಾದ ಪಂಡ ಎನ್ನ ಒಂಜಿ ಬಾಮುನ ಮಗನ ಬಾಲ್ಯದ ಒಂಜಿ ವೀಡಿಯೋ ಬಾಲ್ಯಲ್ಲಿ ಐತೆ 9 ತಿಂಗಳ ಬಾಲ್ಯ ಅಂದರೆ ಚಡ್ಡಿ ಬಾರ್ಜ ಒಂಜಿ ಡ್ಯಾನ್ಸ್ ಮನ್ಪೊಂಜಿ ವೀಡಿಯೋ ಪಾಡ್ತಿತ್ತೆ ಅವು ಅಂಚನೆ ಅವು ಯೂಟ್ಯೂಬ್ದಾಗ್ಲೆ ಡಿಲೀಟ್ ಮಂತೀರು ಅಂಚೆ ಅಕ್ಲ ಒಂಜಿ ರೂಲ್ಸ್ ಅವು ತೂದು ವೀಡಿಯೋ ಪಾಡ್ಲೆ ಒಂದೊಂದು ಅಂಚಲ ಚಾನ್ಸ್ ಇಪ್ಪು ನಮ್ಮ ವೀಡಿಯೋ ಒಂದು ಯಾರಗೋಸ್ಕರ ಅಂಚನೆ ಬೊಕ್ಕ ಎನ್ನ ವೀಡಿಯೋ ಯಾನು ವೀಡಿಯೋ ಮಂತ್ನಾಗ ಎನ್ನ ಫ್ಯಾಮಿಲಿ ಹಾಡು ಎನ್ನ ಫ್ಯಾಮಿಲಿದಾಕ್ಲು ಮಸ್ತ್ ಸಪೋರ್ಟ್ ಮಂದೇರು ಎನ್ನ ದೊಡ್ಡಮ್ಮನ ಮಗಲ ಹಾಡು ಎನ್ನ ಮೆಗ್ಗ್ಯಾನ ಬೊಡೆದಿ ಎನ್ನ ಮೆಗ್ಗ್ಯಾನ ಬೊಡೆದಿಲ್ಲ ಅಂಚನೆ ಮಸ್ತ್ ಪಾಪ ಏನು ವೀಡಿಯೋಗಳು ಎತ್ತಿ ಕೂಡ್ಲಿ ದಾತನ ವೀಡಿಯೋ ಮನ್ಪುಗ ಎಂಕ್ ಯೂಟ್ಯೂಬ್ ಪಾಡ್ರೆ ಪಂಡಿಯೊಟ್ಟಿಗೆ ಪಾಪಾರಪ್ಪ ಬರುವಂತಾಲು ನಾವು ಗೊಬ್ಬುನೇ ಕಾವಾಡು ನಮ್ಮಂಜಿ ಗೇಮ್ ಗೊಬ್ಬುಗ ಪಣ್ಣಾಗಲ್ಲ ಬರುವಂತಾಲು ಬೊಕ್ಕ ದೊಡ್ಡಮ್ಮನ ಮಗಲ್ ಅಂಚನೆ ಏನು ಪಂಡಿಯೊಟ್ಟಿಗೆ ದಾಲ ಅಂಚೆ ಅಂಚಂದಾಲ ಪಂತಿಚಾಲು ಬೈದಾಲು ಬೊಕ್ಕೊಂಜಿ ಏನ ಮೆಗ್ದಿ ಮಾತಾಡೋ ಗೊತ್ತಿಪ್ಪು ಮಸ್ತ್ ಮಸ್ತ್ ಸಪೋರ್ಟ್ ಮಂದಾಲು ಯಾನು ಒಂಜಿ ಟೈಮುಡು ಯೂಟ್ಯೂಬ್ ಬೊರ್ಚಿ ದಾದ ಪೊಕ್ಕಡೆ ಯೂಟ್ಯೂಬ್ ಬೊರ್ಚಿ ಪಂಡದರ ಉಂತಾಯೆ ಬೊರ್ಚಿಂದೆ ವೀಡಿಯೋನೇ ಮಂತೊಂದಿದ್ದೇನೆ ಆ ಟೈಮುಡು ಆಲೆ ಮಸ್ತ್ ಮಂತಾಲು ಈತು ವೀಡಿಯೋ ಪಾಡಿಯ ಈತು ಪುರ ಸಬ್ಸ್ಕ್ರೈಬ್ ಆಂಡು ಪಿರ ಅರ್ಧರು ದಾಯಿ ಉಂತಾವನಿದ ಅದೇ ಕಂಡಲ್ಲಿ ಯೂಸ್ ಆಪನದ ಕಾಸು ಏತು ಬಂಗ ಬೈದ ಪುರ ಪಂಡಲು ಫಸ್ಟ್ ವೀಡಿಯೋಗೆ ಎತ್ಲ ಬಂಗ ಬೈದ ಈ ಪಕ್ಕ ಡೈನ್ ಮನ್ಪುನು ಮುಂದುವರಿಸಲ ಎಂತ ಒಂತೆ ಸಮಯ ಅನ್ಕೊಂಡು ನೀ ಆಪುನು ಈ ಫಂಕ್ಷನ್ ಒಂಜಿ ವೀಡಿಯೋ ಅಂತೀನಿ ಪಾಡು ಐಕಂದೇನು ಅನ್ಕೋಚು ಒಂಜಿ ಫಂಕ್ಷನ್ ವೀಡಿಯೋ ಪಾಡಿಲ್ಲದ ವೀಡಿಯೋ ಪಾಡು ಪಂಡದೆ ಅಂಚಾದ ಪಂಡಕ್ಕೆ ಪಿರಾಯನ್ ವೀಡಿಯೋನು ದುಂಬುಕೊನೆ ಬೊಕ್ಕ ಕೆಲವರಿಗೆ ಇಪ್ಪುನು ಕೆಲವರಿಗೆ ಇಷ್ಟೊಪ್ಪು ನಾವು ಗೊತ್ತಿಪ್ಪು ಜನ ಕೆಲವರಿಗೆ ನಮಕ್ಕೆ ಎಂಚೊಪ್ಪುನ ಆಯದಾದ ಪಂಡೆ ನಂಬಿದಾದ ಪಂಡೆನ ಅಂದು ನಿಜವಾದ ನಮ್ಮ ಕಷ್ಟ ಬನ್ನಾಗ ನಮಕ ಕಷ್ಟ ಆಡು ನಮ್ಮ ಕಷ್ಟಡುಲ್ಲ ಮೂಲ ಪನ್ನಾಗ ಏರ್ಲ ಸಂಬಂಧಕ್ಲಾಡು ನೆರೆಕರೆತಕ್ಲಾಡು ಫ್ಯಾಮಿಲಿ ಆಡು ಏರ್ಲ ಕಾಸು ಕೊರ್ಪುಜೆ ಬರ್ತದೆ ನನಗೆ ಕಷ್ಟ ಅಡುಲ್ಲರು ನಾನು 12ನೇ ಕಾಸು ಪಂಡದು ಐನ್ ಪೈಸೆ ಅಂತ ಪಂಡದು ಏರ್ಲ ಕೊರ್ಪುನಕ್ಲಿಜ್ಜೇರು ನಮ್ಮನ್ನು ಅನ್ಪಣೆ ಪಂಡ ಬೇತಕ್ಲ ಪಾತ್ರಕ್ಕೆ ನೋಡೊಂದು ಅದವ ಅಂತ ಪೂಜಿ ನಮಕ್ಕೆ ಅಂಚ ನಮ್ಮ ಅಂದೇಟೊಂದು ಮಂತೊಂದು ಪ್ಯಾಂಡ ಓಕೆ ಬೇತಕ್ಲ ವಿಷಯ ಅಂಚೆ ಪನ್ಪುಂತೆ ವೀಡಿಯೋ ಮನ್ಪುನಾಗ ಯೂಟ್ಯೂಬ್ ಚಾನಲ್ ನಿಂಗಳೊಂದು ಓಪನ್ ಮಂತನ ಅಂಚೆ ಅಂತೂ ಉಂಡ ಖಂಡಿತವಾದ ವೀಡಿಯೋ ಪಾಡ್ಯಾರ್ಲಾಪುಜಿ ಯೂಟ್ಯೂಬ್ ಚಾನಲ್ ಓಪನ್ ಅನ್ಪೇರ್ಲಾಪುಜಿ ನಮಕ್ ಮೈಂಡ್ ಅಂಚನೆ ಇಪ್ಪುನು ಏರು ದಾದ ಪಂಡರ ಏರು ಐನ್ ಪೈಸೆ ಎಲ್ಲ ಕೊರ್ಪುಜೀರು ಆ ಅಂಚ ಪಂಡಿ ಇಂಚ ಪಂಡೆ ಪಂಡದು ಅಕ್ಲಿ ಪನಿಯರ ಮಾತ್ರ ಇಪ್ಪುನಿ ಏರಾವಡು ಒರಿಯನ ಬಗ್ಗೆ ಬಿರಾವಡಾವಡು ಓವಾಡು ಅಕ್ಲಿ ಪನಿಯರ ಮಾತ್ರ ಇಪ್ಪುನು ಅಲಂಚ ಮಂತಲ್ ಅಕ್ಲ ಎಡ್ಡೆ ಹಾಂಡಲ ಪನ್ಪೇರು ಹಾಲು ಹಾಂಡಲ ಪನ್ಪೇರು ಆತೆ ಐಕ ಪರ ತರೆ ಕೊರಿಯರ್ ಬಲ್ಲಿ ಎಡ್ಡೆ ಆಂದಿತ್ತನ ಏರಂಚ ಒಂಚೂರು ಇಂಪೂರ್ ಆವಂದಿತ್ತನಲ್ಲ ಐತ ಬಗ್ಗೆ ಎಲ್ಲ ನಂಜಿದು ಪನ್ಪೇರು ನರಮನೆ ನಂಜಿಂದು ಪಂಡದು ಇಪ್ಪುಂಡೆ ಕೆಲವೇರೆ ಪನೀರ್ ಅಪ್ಪಜಿ ಕೆಲವರು ಎಡ್ಡೆಗ್ಲ ಪಂಡ ತಿಪ್ಪೇರು ಆಲೆಗ್ಲ ಪಂಡ ತಿಪ್ಪೇರು ಎಂಜ ಗೊತ್ತು ಐತ ಬಗ್ಗೆ ದಾದ ಅಂದು ಪಂಡನಿ ಬೊಕ್ಕೊಂಜಿ ಎನ್ನ ಚಾನೆಲ್ಗಳಂಚನೆ ಮಸ್ತ್ ಫ್ಯಾಮಿಲಿ ಸಪೋರ್ಟ್ ಮಂದು ಜೇರಿಂದ ಆಲೇಜಿ ಸಪೋರ್ಟ್ ಮಂದೇರು ಮಸ್ತ್ ಅಕ್ಲೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಎಂಕಿನಿ ಕಾಸು ಅದಕ್ಕೋಸ್ಕರ ಮಸ್ತ್ ಥ್ಯಾಂಕ್ಸ್ ಒಂದೊಂದಿಲ್ಲ ಅಕ್ಲೆಗಳ ಬೊಕ್ಕೊಂಜಿ ಎನ್ನ ಮೈನ್ ಪಂಡ ಎನ್ನ ಅಮ್ಮನ ವೀಡಿಯೋ ಅಮ್ಮನೊಂಜಿ ವೀಡಿಯೋ ವೈರಲ್ ಅಂಡ್ ಅಮ್ಮನೊಂಜಿ ಒಂಜೆನ್ನ ಅಜ್ಜಿನೊಂಜಿ ವೀಡಿಯೋ ಮಂತಿತ್ತೆ ಒಂಜಿ 4 ವೀಡಿಯೋ ಮಸ್ತ್ ವ್ಯೂಸ್ ಆತನೆ ಎಂಕ್ ನನ್ನ ಅಮ್ಮನೊಟ್ಟಿಗೆ ಒಂಜಿ ಐಸ್ ಕ್ರೀಮ್ ಒಂಜಿ ಗಲಾಟೆ ಮನ್ಪೊಂಜಿ ವೀಡಿಯೋ ಇತ್ತನೆ ಅವು ಮೈನು ಡ್ರೆಸ್ ವೀಡಿಯೋ ಮಂತದನೆ ಅಂಡ್ ಅವೇ ವೈರಲ್ ಅಂಡ್ ಅವು ಸಾಧಾರಣ 1 ಲಕ್ಷ ಚಿಲ್ಲರೆ ಮುಟ್ಟ ಪೋತನು ಎಂಕ ಆ ವೀಡಿಯೋನ್ನ ಅಂಚ ಐದಾರ ಎನ್ನ ಅಮ್ಮನ ವೀಡಿಯೋನ ಮಸ್ತ್ ಜನ ಲೈಕ್ ಮಂತನಾಗ ಮಸ್ತ್ ಜನಲೇರು ಎನ್ನ ಅಮ್ಮನ ವೀಡಿಯೋನ ಪಾಡಿನಾಗ ಮಸ್ತ್ ವ್ಯೂಸ್ ಆಪುನೇ ಎನ್ನ ಅಮ್ಮನ ವೀಡಿಯೋಗೂ ಜಾಸ್ತಿ ಎನ್ನ ಅಮ್ಮನೊಟ್ಟಿಗೆ ವೀಡಿಯೋ ಮಂತನ ವ್ಯೂಸ್ ಒಂದು ಮಸ್ತ್ ವ್ಯೂಸ್ ಆಪುನ ಕಮೆಂಟ್ ಆಪುನೆ ಎನ್ನ ಅಮ್ಮಗ ಮಸ್ತ್ ಪಂಡ ಎನ್ನ ಅಮ್ಮ ದಾದ ಪಂಡ ಸ್ಪೆಷಲ್ ಎನ್ನ ಅಮ್ಮ ದಾದ ಪಂಡ ಒಂದರ ಬಾಲ್ಯದಲ ಕನಿತ್ತೆ ಅರೆಗೆ ನಿಜವಾದ ಈ ಏಜ್ ಅಂಚ ಆಪುನ ಏಜ್ ಅತ್ತಾರ್ನ ಪಂಡ ಆತ್ಮಲ್ಲ ಏಜ್ ಆತ ಆರ್ನ ಅಮ್ಮನೇ ಉಳ್ಳೇರು ಆರ್ನ ಅಮ್ಮನೇ ಕರೆಕ್ಟ್ ಅರೆಗೆ ಪೂರ ಗುರ್ತೋದಿಪ್ಪು ಕೆಲವರು ಒರಿಯನ
ಎನ್ನಮ್ಮಗೆ ಎನ್ನಮ್ಮಗೆ ಎಂಜ ಪಂಡ ಇತ್ತೆ ಪಾತೆರೊಂದು ಮುಲ್ಪ ಕೈತಲ್ಲಾಗ್ಲಿ ಪೂರ ಪಾತೆರೊಂದು ನಾಕ್ಲ ಪೂರ ಬಿಡ್ತದೆ ಇಪ್ಪು ಎನ್ನ ದೊಡಮನ ಜೋಕ್ಲು ಪೂರ ಮದಿಮೆ ಅಂತ ಕೊರನಾಕ್ಲು ಪೂರ ದೂರ ದೂರ ಎತ್ತದ ಅಕ್ಲೊಂಜಿ 3 ತಿಂಗಳು 5 ತಿಂಗಳು ಬರ ಬತ್ತೆ ಅಂದ ಈ ಏರಿಗೇನು ಅಕ್ಲ ಸರಿ ಇಟ್ಟು ಪಾತಿದ್ರು ಅಕ್ಲು ಪೋಯಿನದ ಕನ್ಪಿರ ಏರ್ದೆ ಬತ್ತು ಪೋಯಿ ನೀನು ಅಂಚ ಅರೆಗೆ ಅಂಚಂದು ಇಪ್ಪುನು ಬೊಕ್ಕೆ ಎಂಕಲ ವೀಡಿಯೋ ಮಂತೊಂದುಲ್ಲ ಪಂಡ ಪಾಪ ಅರೆಗೆ ಎಂಕಲು ವೀಡಿಯೋ ಮಂತೊಂದುಲ್ಲ ಅಂದು ಇಪ್ಪುಜಿ ಅರೆಗೆ ದಾತ ಪಂಡ ಇದು ವೀಡಿಯೋ ಮನೆಗೆ ಅಲ್ಪ ಅರ್ ಬೀರ್ದ ಕಂಪನಿ ಬರೋಪದಿ ಪಂಪಿರಿ ಇವ್ರು ಮೊಬೈಲ್ ವರ್ಕ್ ಪಾರಿ ನಾ ವೀಡಿಯೋ ವರ್ಕ್ ಅಪ್ಪಾಗ ಏನು ಎಲ್ಲ ಬರ್ತದೆ ಎನ್ನ ವೀಡಿಯೋ ಬೈದನಿಗೆ ಮೊಬೈಲ್ ಏನು ಮೊಬೈಲ್ ಫೋನ್ ಪಾತ್ರ ಮಾತ್ರ ಹಾಪನೈತೆ ವೀಡಿಯೋ ಎಂಚ ಬರ್ಪಣಿ ಇರ್ನ ಫೋನ್ ಪಾತ್ರ ಅಂದದ ಫೋನ್ ಮಾತ್ರ ಪಾತ್ರ ಬಕ್ಕ ವೀಡಿಯೋ ಎಂಚ ಬರ್ಪಣಿ ನಂದು ಅಕ್ಲು ಪುರ ಪಂಪಿರಿ ಮೊಬೈಲ್ ವರ್ಕ್ ಅಂದದು ಅಂಚ ಆಂದು ಅರೆಗೆ ದಾದ ಗೊತ್ತುಜಿ ಅರೆಗೆ ನೆನಪು ಶಕ್ತಿ ಮಸ್ತ್ ಕಮ್ಮಿ ఒక ಒಂಥರ ಜೋಕ್ಲ ದೇತಲ್ಲ ಕಾರಣ ಮೈಂಡ್ ಸೆಟ್ ಅಂಚ ಅಂಚೆ ಜನಕ್ಲು ಮಸ್ತ್ ಇಷ್ಟ ಮಂದೆ ಎನ್ನ ಅಮ್ಮನ ಮತ್ತೆ ಎನ್ನ ಅಮ್ಮಲ ಎನ್ನ ಅಮ್ಮನಿರ್ದದೇ ಎನ್ನ ಜಾಸ್ತಿ ವ್ಯೂಸ್ ಆಯ್ನಿಲ್ಲ ಮನೋಲಿ ಮಸ್ತ್ ಒಂದು ವ್ಯೂಸ್ ಆತ ನಿಂದು ಅಂಚನೆ ಬಕ್ಕೊಂಜಿದಾದ ಪಂಡ ಯೂಟ್ಯೂಬ್ದ ವಿಷಯದಾದ ಪಂಡ ಇತ್ತೆ ಒಂಜಿ ಕೇಸ್ ವ್ಯೂಸ್ ಆನೊಂದು ಪಂಡ ಒಂಜಿ ಕಾಯಿನ್ಲ ಬೂರ್ಜಿ ಅಕ್ಲ ಕಾಯಿನ್ ಎಂಕ್ಲೆಗ್ ಡಾಲರ್ ಲೆಕ್ಕಡ ಕಾಸು ಬೂರ್ನಿ ಡಾಲರ್ ಪಂಡ ಇತ್ತೆ ನಾನು ವೀಡಿಯೋ ಸ್ಟಾರ್ಟ್ ಮಂತದ್ದು ಒಂಜಿ ವೀಡಿಯೋ ಪಾಂಡ ಒಂಜಿ ಕಾಯಿನ್ ಅಂದು ಬೂರ್ನಿ ಅವಲ ಒಂಜಿಕೆ ಆಂಡ ಕಾಯಿನ್ ಓರ್ಜಿ ಒಂಜಿ ಕೆಲದು ಒಂಜಿಕೆ ವ್ಯೂಸ್ ಆಂಡ ದಾದ ಹಾಕೊಂಡು ಪಂಡ ಅಕ್ಲು ವೀಡಿಯೋ ತೂದಿಪ್ಪೋಡು ಫುಲ್ಲು ಎಂಗಳೊಂಜಿ 10 ನಿಮಿಷದ ವೀಡಿಯೋ ಅಂಡ ಒರಿ 5 ನಿಮಿಷದ ವೀಡಿಯೋ ತೂದು ಉಂತಾಯಂಡ ಬೊಕ್ಕೊರಿ 5 ನಿಮಿಷದ ವೀಡಿಯೋ ತೂದು ಉಂತಾಯಂಡ ಅಂಚಾಪುನು ಫುಲ್ಲು ವೀಡಿಯೋ ತೂಪುಜರು ಕೆಲವರಿಗೆ 5ಕೆ ಆದಿಪ್ಪುನು 10ಕೆ ಆದಿಪ್ಪುನು ಅಂಡ ಅಕ್ಲ ವ್ಯೂಸ್ ಕಮ್ಮಿ ಆದಿಪ್ಪುನು ದಯ ಪಂಡ ಟೈಮಿಂಗ್ಸ್ ಕಮ್ಮಿ ಆದಿಪ್ಪುನು ದಯ ಪಂಡ ಕೆಲವರು ಓಪನ್ ಮನ್ಪೇರು ತೂಪುಜೇರು ಇನ್ನೂ ಅಂತ ಕೊಟ್ಟೇರು ಅಂಚ ಪೂರ ಇಪ್ಪುನು ನಮಕ್ ವ್ಯೂಸ್ದ ಪ್ರಶ್ನೆ ಐತೆ ವ್ಯೂಸ್ದು ಜಾಸ್ತಿ ಆಗ್ಲಿ ಎಂಗ್ಲ ವೀಡಿಯೋ ಫುಲ್ಲು ತೂಡು ಅಂಚನೆ ಎಂಕ್ಲೆ ಒಂಚೂರು ಒಂದು ಆಪುನು ಒಂಜಿ ಕಾಯಿನ್ ಬೂರ್ನ ಎಂಕ್ಲೆಗ್ ಒಂಜು ಕಾಯಿನ್ದು $100 ಬೂರ್ನ ಎಂಕ್ಲೆಗ್ ಕಾಸು ಬರ್ಪುನೊಂದು ಆ ತಿಂಗೊಲಿತೆ ತಿಂಗಳು ಬರ್ಪುನೊಂದು ಪ್ರಶ್ನೆ ಐತೆ ಎಂಕ್ಲೆ ದಾದಾಪು $100 ಕಂಪ್ಲೀಟ್ ಆವಡು ಡ್ರೆಸ್ ಆ ತಿಂಗಳು ಪಾಡು ಎಂಕ್ಲ 4 ತಿಂಗಳು ಪಾಡಿತ್ತೆ ಒಂಜಿ ತಿಂಗಳು ಏನು ಕಂಪ್ಲೀಟ್ $100 ಕಂಪ್ಲೀಟ್ ಮಂತಂಡ ವೀಡಿಯೋ ಪಾಡ್ದು ಎಂಗೆ ಕಾಸು ಬರ್ಪುನು ಒಂದು ತಿಂಗಳದನೇ ಕಾಸು ಬರ್ಪುನು $100 ಜಾಸ್ತಿ ಮಂತನಲ್ಲಿ ಎಂಗೆ ಆ ತಿಂಗಳು ಕಾಸು ಬರ್ಪುನು ఒక ನಮ್ಮ $100 ರಾಪುಜ ನನ್ನ ವೀಡಿಯೋ ಜಾಸ್ತಿ ಪಾಡ್ದು ಎಂಕ್ಲು ಕಮ್ಮಿ ವೀಡಿಯೋ ಪಾಡುವ ಒಂಚೂರು ವೀಡಿಯೋ ಪಾಡುವ ಅಂಚ ಆ ಐರ್ದಾದು ತುಯರ್ ಪಣ ಎಂಗ್ಲ 3 ತಿಂಗಳು ಪೋಪುನು 4 ತಿಂಗಳು ಪಾರೆ ಚಾನ್ಸ್ ಉನ್ನಿತ್ತೆ ಈ ಸಲ ನನ್ನೊಂದು ಸಲ ಬಂದಾಗ 4 ತಿಂಗಳು ಬರೆಯೋರ್ಲ ಚಾನ್ಸ್ ಉಂಡು ಎಂಗ್ಲ ವೀಡಿಯೋಗೂ ಕಾಸು 1 ತಿಂಗಳು ಬರೆಯೋರ್ಲ ಚಾನ್ಸ್ ಉಂಡು ಪನ್ಯಾರ ಆಪುಜಿ ವೀಡಿಯೋ ಎಂಚ ನಮ್ಮ ಅಂದೇಟೊಂದು ಆಪನ್ ಪಂಡದು ಪಂಡ ಅಕ್ಲ ಎಂಕ್ಲೆಗ್ ಬೂರ್ನೆ ಡಾಲರ್ ಲೆಕ್ಕಾಡು ಒಂಜು ಕಾಯಿನ್ ಪಂಡದು ಅಕ್ಲ ಒಂಜು ಕಾಯಿನ್ $1 ತಂದೇಕು ₹80 ಪನ್ಪೇರು ಗೊತ್ತು ಜಂಕೈತ ಬಗ್ಗೆ ಸರಿ ದಾದ ಅಂದದು ಅಂಚ ಒಂಜು ಕಾಯಿನ್ಗೆ ಅಂಚ ಬೂರ್ನಿ ಕಾಸು ಹೊಸತ್ ಚಾನಲ್ ಓಪನ್ ಮಾಡ್ಕೊಂಡ್ಲಿಕ್ಕೆ ಒಂಜಿ ಪನ್ಪೆ ತಾಳ್ಮೆ ಮುಖ್ಯ ತಾಳ್ಮೆ ಬೋಡು ಕಾಪಲೆ ವೀಡಿಯೋ ಪಾಡೋದಿಪ್ಪಲೆ ಮಸ್ತ್ ವಾರಡೊಂಜಿ 2 ವೀಡಿಯೋ ಉಂಡಲ್ಲ ಮಿನಿಮಮ್ 2 ವೀಡಿಯೋ ಉಂಡಲ್ಲ ಪಾಡೋಡೆ ನಿಕ್ಕಲೆ ಒಕ್ಕ ಒಂಜಿ ವೀಡಿಯೋ ಪಾಡ್ದು ಅರ್ಧಡು ಉಂತಾವಚ್ಚಿ ವೀಡಿಯೋ ಪಾಡ್ದು ಒಂಜಿ 1 ತಿಂಗಳು 2 ತಿಂಗಳು ಪೂರ ಗ್ಯಾಪ್ ಕೊರೊಚ್ಚಿ ಮಸ್ತ್ ಪಂಡ ನಮ್ಮ ಇತ್ತೆ ಯಾನೇಂಜಿ ವೀಡಿಯೋ ಎನ್ನ ವೀಡಿಯೋ ಹೊರ ಎಂಕು ಮಸ್ತ್ ವ್ಯೂಸ್ ಪೋಂದಿಪ್ಪುನ ವೀಡಿಯೋ ನಾನು ಹೊರ ಸ್ಟಾಪ್ ಮಾಡ್ತೆ ವೀಡಿಯೋ ಪಾಡ್ನೇನಂತೆ ಅಪ್ಪ ಪಿರನಂಕ ದಾದಾಪು ನಮ್ಮ ಸುರೂರ್ದೆ ವೀಡಿಯೋ ಪಾಡ್ಲೆಕ್ಕನೆ ಅಪ್ಪನ ಪಂಡ ಚಾನಲ್ ಓಪನ್ ಮಾಡ್ಕೊಂಡಾಗ ಎಂಚ ವೀಡಿಯೋ ಪೋಪುನು 500 400 300 ವ್ಯೂಸ್ ಆಪುನು ಆತೆ ಆಪನೆ ಪಂಡ ಜನಕ್ಲೆ ಇದು ಆಪುಜವು ಜನಕ್ಲೆ ಬಂದು ನಮ್ಮ ಯೂಟ್ಯೂಬ್ ಓಪನ್ ಮಾಡ್ಕೊಂಡು ನಮ್ಮ ವೀಡಿಯೋ ತಿಕ್ಕುಜಿ ಆತೆ ಅಕ್ಲೆಗೆ ಐಕೋಸ್ಕರ ಏರ್ ಚಾನಲ್ ಓಪನ್ ಮಂತದಾರ ಮಸ್ತ್ ಬಂಗ ಬರೋಡು ಮಾತ್ರ ಬಂಗ ಬಲೆ ಮಸ್ತ್ ತಾಳ್ಮೆ ತೆತ್ತೊಲ್ನೆ ಎಂಕ್ ಇತ್ತೇನೆ ಈ ವೀಡಿಯೋ ಪಾಡ್ದೆ ಎಂಕ್ ಇತ್ತೇನೆ ವ್ಯೂಸ್ ಆವಡು ಇತ್ತೇನೆ ಸಬ್ಸ್ಕ್ರೈಬ್ ಆವಡು ಪಂಡ ಖಂಡಿತವಾದ ಆಪುಜಿ ಒಂಚೂರು ತಾಳ್ಮೆ ಮುಖ್ಯ ಬೊಕ್ಕದಾದ ಪಂಡ ವೀಡಿಯೋ ಪಾಡ್ನೇನು ಸ್ಟಾಪ್ ಮಾಡ್ಪೋಚ್ಚಿ ವೀಡಿಯೋ ಪಾಡ್ನೆ ಬೊಕ್ಕೊಂಜಿ ಮೈನು ದಾದ ಪಂಡ ಕಾಪಿರೈಟ್ ಬೋರ್ನ ನಮಕ್ ವೀಡಿಯೋ ಆವಡು ಪದ್ಯಗ ಆವಡು ಬೊಕ್ಕ ಓವುಂದೆ ಕನ ಕಾಪಿರೈಟ್ ಬೋರ್ನ ನಂಗೆ ವೀಡಿಯೋದ ವ್ಯೂಸ್ ನಂಗೆ ಕಾಸು ಅವು ತಿಕ್ಕುಜ್ಜಿ ನಿಕ್ಲಿ ಏರ್ನ ಪದ್ಯ ಒಂದು ಮಂತದಾರ ಹಾಕ್ಲೇಗೆ ಅವು ಕಾಸು ಪೋಪುನಿಗೆ ಅಂಚಾದು ಕಾಪಿರೈಟ್ ಬೋರ್ನೇನೊಂಜಿ ಇಂದು ಮನ್ಪೋಲಿ ಪದ್ಯ ಪುರ ಪಾಡ್ನ ತೂದು ಪಾಡ್ಲಿ ಬೊಕ್ಕೊಂಜಿ ಮೈನ್ ದಾದ ಪಂಡ ಎಂಕ್ ಇತ್ತೆಲ್ಲ ಅಂದು ಮಂತನಂಚನೆ ಯಾನೊಂಜಿ ಫಂಕ್ಷನ್ ಪುರ ಪೋಯಾಂಡ ಮಾತ್ರ ಒಂಜಿ ಮಸ್ತ್ ವೀಡಿಯೋ ತೆತ್ತದು ಪಾಡೆ ಎಲ್ಲಾಡು ವೀಡಿಯೋ ಮನ್ಪುನಂಚಿನ ದಾಲ್ ಎಪ್ಪುಜಿ ದಾದ ವಿಷಯ ಹೊರಲೆಪ್ಪನ ನಿಕ್ಲಿ ತೀರ್ಲ ಬೋರ್ ಅವೆಂಕ್ಲಿ ಏಪಲ ಒಂಜಿ ವೀಡಿಯೋ ಅಂತದ್ದು ಇಲ್ಲದೆ ನೇಪದಲ್ಲ ಲೈನ್ ಪಾತ್ರ ನವಲ ನಿಕ್ಲೆಗ್ ಬೋರ್ ಆಪುನು
ಅಂಚ ಅದು ದಾಲ ಫಂಕ್ಷನ್ ಬರೀತನ ಯಾ ಮೈನೆ ನಮ್ಮನೆಲ್ಲ ಹಾಕೊಂಡ ಮಸ್ತ್ ವಿಡಿಯೋ ಮನ್ಪೆ ಪಂಡ ನಮ್ಮನೊಟ್ಟಿಗೆ ಅಮ್ಮಡ ಪಾತೆರ ಒಂದು ವಿಡಿಯೋ ಮನ್ಪೆ ಇಲ್ಲ ಅಲ್ಪ ಜನ ಉಳ್ಳೇರೆನ್ನ ಮೆಗ್ದಿನ ಹಾಕ್ಲುಳ್ಳೇರು ಏನ ದೊಡ್ಡ ಮಂಜು ಹೋಗ್ಲೇರು ಮಸ್ತ್ ಉಳ್ಳೇರೇನ ಮೆಗ್ಗೆನ ಹೊಡೆದಿಲ್ಲ ಅಲ್ಲಿ ಅದನ್ನೆಲ್ಲ ಪಾತೆರ ಒಂದು ವಿಡಿಯೋ ಮನ್ಪೇರ ಹಾಕೊಂಡು ಮುಲ್ಪ ವಿಡಿಯೋ ಮನ್ಪುನಂಚಿನ ದಾಲೆ ಪೂಜಿ ಐನೇ ನೋಡು ಐನೇ ಪಾತೆರೋಡು ನಾವೇ ಅಡಿಗೆ ಮನ್ಪುನೇತ ವಿಡಿಯೋ ಮನ್ಪೋಡು ಹಾಕೊಂಡು ಬೇತ ದಾಲೆ ಪೂಜೆ ವಿಡಿಯೋ ಮನ್ಪೇರೆ ಅಂಚನೆ ಒಕ್ಕ ಎಂಕ್ಲ ಎನ್ನತೆ ವಿಡಿಯೋನ ಏರಾಂಡಲ ಫಸ್ಟ್ ಟೈಮ್ ತಗೊಂಡಿಲ್ಲಾರ ಆಗಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಸಬ್ಸ್ಕ್ರೈಬು ಅಂಚನೆ ಒಂಜಿ ಲೈಕ್ಲ ಮನ್ಪ್ಲಿ ಒಂಜಿ ಕಮೆಂಟ್ ಮನ್ಪ್ಲಿ ಈಗ ಒಕ್ಕ ಮಾತ ಯೂಟ್ಯೂಬರ್ಸ್ ನಕ್ಲಿ ಪಂಡ ವಿಡಿಯೋ ಪಾಡುವ ಹೆಂಗ್ಲು ತೂಪ ಏತು ವ್ಯೂಸ್ ಅದು ಏತು ಕಮೆಂಟ್ ಬರ್ತೇನೆ ಏತು ಲೈಕ್ ಬರ್ತೇನೆ ಮಾತೆಲ್ಲ ತೂವೇರು ಯೂಟ್ಯೂಬರ್ ನಕ್ಲಿಗೆ ಎಂಕ್ಲು ಪಾಡ್ನೆ ಅಂಚನೆ ವ್ಯೂಸ್ ಏತಾಂಡು ವಿಡಿಯೋ ಪಾಡ್ದ ಕಾಣದು ಅಂಚನೆ ಬೊಕ್ಕ ಅಂಚನೆ ಬೊಕ್ಕ ಇತ್ತೆ ತೀರ್ವಣೆ ನಾ ಕಾಸ್ತ ವಿಷಯ ಎಂಕ ಕಾಸು ಏತ ಬರ್ತೇನೆ ಪಂಡದು ಕಾಸು ಮಸ್ತ್ ಬೈಜಿ ಎಂಕ ಕಾಸು ಒಂಚೂರು ಬೈದಿನಿ ಏತು ಪಂಡ ಅಕ್ಲಂದ ಮಿನಿ ಕಾಸು ಪನೀರ ಬಲ್ಲಿಂದು ಅನ್ಪೇರು ಅಂದ್ರೆ ಗೊತ್ತುಜಿ ಕಾಸು ಪನೀರ ಬಲ್ಲಿ ಅದಾದ ಪಂಡದ ಪನೀರ್ಲ ಪೊಡಿಗೆ ಪಂಡ ದಾದ ಅಕ್ಲ ರೂಲ್ಸ್ ಸುಡು ಮೀನಿದಲ್ಲ ಪಂಡ್ರೆ ಇಜ್ಜ ಎಂಚಿನ ಗೊತ್ತುಜಿ ಕಾಸು ಪನ್ಪೊನ ಬೊರ್ಚ ಅಂಡದು ಆಂಡಲ ಒಂಜಿ ಒಂದು ಕೊರ್ಪೆ ಎಂಕ್ ಕಾಸು ಏತ ಪಂಡ ಒಂಜಿ ಪೊಂಜೋಕುಲು ಕುಂಟು ಶಾಪ್ ಒಂಜಿ ಪೋಯರ್ಂಡ ಸ್ಟಾರ್ಟಿಂಗ್ ಸಂಬಳ ಎತ್ತು ಆತ ಎಂಕ್ ಕಾಸು ಬೈದಂಡು ಓವುಲ ಒಂಜಿ ನಾರ್ಮಲ್ ಬೇಲೆಗೆ ಪೋನಾಗ ಒಂಜಿ ಪೊಂಜೋಕುಲು ನಾರ್ಮಲ್ ಬೇಲೆಗೆ ಒಂಜಿ ಅಂಗಡಿಗೆ ಅವಡು ಒಂಜಿ ಕುಂಟು ಶಾಪ್ ಒಂಜಿ ಸ್ಟಾರ್ಟಿಂಗ್ ಹೋದಾಗ ಅಕ್ಲೆಗೆ ಒಂಜಿ ಸಂಬಳ ಏತು ತಿಕ್ಕೊಂಡು ಸ್ಟಾರ್ಟಿಂಗ್ ಒಂದು ತಿಂಗೋಲ್ಲ ಆತ ಕಾಸು ಎಂಕ್ ಬೈದಂಡು ನಿಕ್ಲು ನನ್ನಲ್ಲಿ ಎಂಚೆ ನಿಂಗೆ ಸಪೋರ್ಟ್ ಮಂತಂದು ನಿಪ್ಪುಲೆ ನಿಕ್ಲ ಸಪೋರ್ಟ್ ಇತ್ತು ನಿರ್ದಾರಿ ಯಾನಿ ಈತ್ ಕಾಸು ಬರಿಯರಲ್ಲ ಕಾರಣ ನಿಕ್ಲ ಸಪೋರ್ಟ್ ಕೊಡ್ತೆ ಅದೇ ಇಂಕ ಈತ್ ಸಬ್ಸ್ಕ್ರೈಬ್ ಲಂಚಾನೆ ಎನ್ನ ವೀಡಿಯೋ ಕಮ್ಮಿ ಪಾಡುಂತ ನಿಂಗೆ ಸಬ್ಸ್ಕ್ರೈಬ್ ಆವೊಂದುಂಡು ಮಸ್ತ್ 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 ಥ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಮಂತಂದು ನಿಪ್ಪುಲೆ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ಇಡ್ತಕ್ಕ